ಆ ಹೀರೋಯಿನ್ ಜತ್ತೇರು ಎಂಚ ಆಪುಂದು ಅಸಿಸ್ಟೆಂಟ್ ಅಲ್ಲ ಗಾಲಿ ಸರಿ ಮಾಡು. ಮೇರೆ ಅಸಿಸ್ಟೆಂಟ್ ನಿನ್ನ. ಮರ್ಯಾದೆಯಪ್ಪ. ಉಂಡಾಯ್ತು ನಾಲಾಂಡು ಉಂಡ. ಇದು ಒಂಚೂರು ಲಿಪ್ಸ್ಟಿಕ್ ಕಮ್ಮಿ ಆತನಿಗೆ ಬಿಮ್ಮಗು ಒಂತೆ ಪಾಡೋದು ಮೆತ್ತ ಒಡ್ಚಿ ಎಬೆ. ನಾವು ತಾರೆ ಮಿತ್ತರ ವೈದಿನ. ಅಂದೆ ತಾರೆ ಪಂಡೆ ಯಾ ಪಂಡೆ ತಾರ ಇಂಚಿನ ಮಿತ್ತಾರ ಅಡ್ಡ ಪಾಡ್ಲಿ ಚೊಕ್ಕ ಮಿತ್ತಾರ ಗಾಡಿ. ಮುಂಬರು ತಿಂತಿರಕ್ಕ. ತೋಜಿ ಮಾರಿ ರಾತ್ರಿ ತೋತಂದಲ್ಲ. ನೀ ತೋಜಿಗೆ ಐಕ್ ಬೋಲೆ ಕೈತಲ್ಲ ಏರ್ ಪುಷ್ಪರಾಜ್. मैं झुकेगा नहीं साला. Rolling, action. ನನ್ನ ಹಿಂದೆ ಹಿಂದೆ ಬರ್ನ ಹಿಂದೆ ಹಿಂದೆ ಬರ್ನ ಹಿಂದೆ ಹಿಂದೆ ಬರೋದಕ್ಕಿಂತ ನಿಂಗೊಂದು ಬೇರೆ ಮತ್ತೆ. ಏರ್. ಸಾರಿ, ನೋ ಫೋಟೋಸ್. ಫ್ಯಾನ್ಸ್ ತುಲೆ. ತಾರೆ. ಇದೇನೇನೆ? As welcome back to Prabuddha Films. ಮಾತಾಡಿ ನಮಸ್ಕಾರ. ಇನ್ನೊಂದು ಶೂಟ್ ಪ್ಲಾನ್ ಮಲ್ದ ಯಾನೆ ಒಂಜಿ ಆ್ಯಕ್ಟ್ ಮಲ್ತೊಂದುಲ್ಲ ಸಿಂಗಾರ ಸರಿ ನಮ್ಮ ಕವರ್ ಸಾಂಗ್ ಮಲ್ತೊಂದುಲ್ಲ. ಐಕ್ ಕ್ಯಾಮ್ರಾ ವರ್ಕ್ ವಿಪಿನ್ ಮಲ್ತೊಂದುಲ್ಲ. ಒಂಜಿ ಆರ್ಟಿಸ್ಟ್ ಏನ ಫ್ರೆಂಡ್ ಇಲ್ಲ ನೋಡಿ ಎಂಕ್ ಇಂಚಿನ ಮಲ್ತೊಂದುಲ್ಲ. ಮೇಕಿಂಗ್ ಆಫ್ ಪೂರ ಬುಡ್ಪೆ ನೆಟ್ ಒಂದು ಮೇಕಿಂಗ್ ಆಫ್ ವಿಡಿಯೋ ರಿಲೀಸ್ ಆದುಪ್ಪುಂಡು. ತೂದು ಸಪೋರ್ಟ್ ಮಲ್ಪಲೆ, ಮಾತೆಲ್ಲ ಶೇರ್ ಮಲ್ಪಲೆ. ತೂಕ ಶೂಟಿಂಗ್ ದಲ್ಪ ಪೋಯಿ ಆರ್ಟಿಸ್ಟ್ ಬರೋದುಲ್ಲೇರು. ತೂಕ ದಾದ ಪೂರ ಆಪುಂಡು. ತೂಕ ಯಾನ್ ಎಂಚ ಆಕ್ಟ್ ಮಲ್ಪುನದ ಎಂಚೆ ಗೊತ್ತುಂಜಿ. ತೂಕ, ಸರಿ, ಬಾಯ್. ಮಗ ವಿಪಿನ್ ಎಂಚ ಎಂತ ಶೂಟಿಂಗ್? ಇಂತ ಶೂಟಿಂಗ್ ನನ್ನ ತೂಡೆ ಎಂಚ ಬಂದ್. ಎಂಚರ? ಹೀರೋ ಹೀರೋ ಆತ ಮಾರೆ. ಹೀರೋಡ ಎಂಚ ಆವತ್ತ ಮಾರೆ. ದೂರ ನಿಂಚು ಕ್ಯಾಮರಾ ಬತ್ತಂದು. ಅದು ಆವತ್ತ ಎಂಚ? ಆವು ಬೊಕ್ಕ ದೇವರೇ ಬಿಡ್ತೀರ ಹೀರೇ ಬಿಡ್ತೀನ. ಒಂದು ವಾರ ಪೂರ ಪ್ಲಾನ್ ಮಲ್ತದ್ದು. ಆಪುಣ ಆಪಿಲ್ಲಕ ಮಲ್ಪುಗ ನಮ್ಮ ಆಯ್ತಿರಲ್ಲ ಒಯ್ಕಲ. ಚುರುಕು ತಿಂಡಿ ತಿಂತ ನಾನು. ಆ ಹೀರೋಯಿನ್ ಜತ್ತೇರು ಎಂಚ ಆಪುಂದು ಮಂಡ ಪಡ್ಪಿದ. ನಾನು ಚಿಕ್ಕ ಯಾನಿಗೆ ಬ್ಲಾಗ್ ಆಂಟಿ ಲೆಕ್ಕ ಮಲ್ದೇರು. ಆಂಟಿ ಲೆಕ್ಕ ಆಂಟಿ ಎಂದಾದ? ಮುಟ್ಟುಡು ಮುಳ್ಳುಂಡಿ ಸಾವು ಕಂತುಡು ದಲ್ಪ ಪರ್ಫೆಕ್ಟ್. ಕಾಂಡ್ ಎಡ್ಡೆ ಎಡ್ಡೆ ಬೇಲೆ ಕೊರಿ ದೇರ್. ಚಿಕ್ಕ ಕರ್ಮ ಕಟ್ಟುಂಡು ಮಂಡೆ ಜಾರು. ಮೇಕಪ್ ಆರ್ಟಿಸ್ಟ್. ಕಾಸ್ಟ್ಯೂಮ್ ಡಿಸೈನರ್ ಎಂದ ಒಂದೆಂಜಿನ ನಿಂಚಪ್ಪ. ದದಿ ನಿಂದೆಲ್ಲ ಉಂಡುತ್ತು. ಇಪ್ಪಡು. ಸಾತ್ ಮುಟ್ಟ ಗೊತ್ತು. ತಿಂತಲ್ಲ ಯಾವಾಗ ಸರಿ ಅಣ್ಣ. ಆಯ್ತು ಸರಿ. ಓಕೆ ಇಂಜ ದಿಕ್ಕೆ. ಅವು ಏನೋ ಒಂಜಾಂಡು ಅವು ಯಾಂಗ್ ಕಟ್ಟಂಡ ಸರಿ ಆಪುಜಿ ಹಿರಿಗೆ ಹೀರೆ ಕಟ್ಟ. ಓಲ್ ಭಾಗವತಿಗೆ. ವಾ ಅಂದೆ ವಾಂಚ ತೋಜುಂಡ ಕೆಂಪು ಕೆಂಪು ಅದು. ಪಾಡ್ರೆ ಆಪುಜಿ ಮಾತ್ರ ವಿಡಿಯೋ. ಇಂದೆ ತೂ ತೂ ತೂ. ತೂ ತೂ ಸರಿ ಮುಸುಂಟು ಕೊಪ್ಪೆ ಎಂಚ ತೂ ತೂ ತೂ. ತೂ ತೂ ದೃಷ್ಟಿ ಬಂಡ. ಒಬ್ಬ ಹೌದು ರೀ. ಅಂದು ಯಾನ್ ಹೇಳಿರುವಾಗ ಇಲ್ಲ ಬನ್ನಾಗ ಈ ಸಜ್ಜಿಗೆ ಅವಳು ತಿನ್ನೊಂತಿನತ ಅಮ್ಮ ಬಣ್ಣಲಿಟ್ಟು ಸಜ್ಜಿಗೆ ಬಲ್ತಿತ್ತು ಸಾರಿ ತಿನ್ನೊಂತ. ರೆಕಾರ್ಡ್ ಕೊರಿಯ. ಎಂಕಲ್ಲ ಇನ್ನು ಅಸಿಸ್ಟೆಂಟ್, ಎನ್ನ ಅಸಿಸ್ಟೆಂಟ್ ಎಲ್ಲ ಗಾಲಿ ಸರಿ ಮಾಡಿ. ಮೇರೆ ಅಸಿಸ್ಟೆಂಟ ನಿನ್ನ? ಬೇರೆ ಅನ್ಪವಿ, ಬೇರೆ ಅಲ್ಪ. ಮರ್ಯಾದೆ ಹೇಳ್ತಾರ. ಇನ್ನಿತ ಹೀರೋ ಎಂಕನ್ನ ರಿಷಬ್ ಶೆಟ್ಟಿ. ಮರ್ಯಾದೆ ಗೆಟ್ಟಿ. ಒಂದೇರಿ ಕ್ಯಾಮರಾ ಮ್ಯಾನ್ ಎಂಕನ್ನ. ಬಟ್ರೆ ಎಂಕಲ್ಲ ಬಟ್ರೆ ಮೂಲು ಆಯ್ತು. ಈಗ ದೀಪಾವಳಿಗೆ ಬೋಲದಿಂದ ಒಯ್ದೇರು ಮೂಲು ಪಟಾಕಿ ಬಿಡ. ದೀಪಾವಳಿ ನನ ಬರದಿ. ಎಲ್ಲ ಇನಿಯೇ ಬಿಡ ತಂದಿಲ್ಲ. ಅಲ್ಲಿ. ಆಕ್ಷನ್. ಕ್ಯಾಮರಾ ಮಾಡಿದ್ದು ಪೂರ ತೂವಡು ಮುಂಡಳು. ಮುಂಡೋಡು. ಬೇಗ ಅವರು ತೂವಡು ಬೊಕ ಮುಂದೆ ಹಾಕುದು. ಅವೇ ಕಾಟಿ ಅದೇ ಕಪ್ಪು ಪೈಂಟ್ ಹಾಕುದು. ಕಪ್ಪು ತಿಗಲೆ ಆಡ ಬೊಕ ಮುಂದೆ ಒಂಚೂರು ದೀವನು. ತೊನ್ನೆ, ಹಾಂ ಹಾಂ, ಆ ಬನಿಯನ್ ಒಂಚೂರು ಮಿತ್ತು ಪೋತುಂಡ ಎಡ್ಡೆ ಇತ್ತದ ಮಾರ್ರೆ. ಒಂದು ನಾಲ್ ಚೈನ್ ಪಾಡ್ದಡಿಯ ಬಂಕ್. ಚೈನ್ ಆತು ನಾಲಿ ಬಲ್ಲು ಬದ್ಲಿ ಅಂಚನೆ ಕೊಡ್ಬೇಕು. ಸ್ಟಾರ್ಟ್ ಮಾಡ್ಬೋದು. ನನ್ನ ಕಮ್ಮಿ ಆಗ್ತದೆ. ಓಕೆ, ರೆಡಿ. ಯಾವ ಆರು ಬಂಡೆ ಬನ್ನ ಬಂದು ವಿಶಾಲ್ನ ಕುಂಟ್ಲ ಕಂದು ನೆಟ್ಟಿನ ಕೊಲ್ಲದಾಗ್ತದೆ. ನಾನು ಚಡ್ಡಿ. ನಾನು ಚಡ್ಡಿ ಬಂದು ನಾನತ್ತು. ಲೇಡೀಸ್ ಟೈಲರ್ ಹೋ ಕ್ರೀಮ್ ಕೇರೋ ಯಾವ ಹಾ. ಕ್ರೀಮ್ ಬದಲದೆ ಆವಿ. ನಾನು ಓ ಕ್ರೀಮ್ ಕಾಂತ್ ಕೊರುವೆರ್ ಮಾರೆ. ಬೊಲ್ದಾಪುಂಗೆ ಅವು ಪಾಂಡ ಇವತ್ತು ಬೋರ್ಡ್ ನನ್ನ ಕಾಂಟ್ಯಾಕ್ಟ್ ಮಲ್ಪಲೆ ಟೈಲರ್. ಆರ್ಡ ಬೊಲ್ದಾಪಿನ ಕ್ರೀಮ್ ಉಂಟು, ತನ್ನ ತಲೆಗೂ ಜಲ ಕ್ರೀಮ್ ಉಂಟು. ಗಿರೀಶ ಗೊಂಜಿ ಕೊರಡ. ಆಯ್ ಮುರ್ಕಂದಿ ಓಡ ಆಯ್ ಮುರ್ಕಂದಿ ಅದಾನು ಆಯ್ ಬೊಲ್ದ. ನಮ್ಮ ತುಳುತ ರಿಷಬ್ ಶೆಟ್ಟಿ ಮೇರ್, ತುಳುತ ರಿಷಬ್ ಶೆಟ್ಟಿ. ನಾನು ತಂದ್ರೆ ಬಿದೆ ಒಮ್ಮೆ ಅಂತ ಜಿಪ್ಪು ಉಚ್ಚಿಲ. ನಮ್ಮ ಅವಿನಾಶ್ ಪಂದ್, ನಮ್ಮ ಉಚ್ಚಿಲದಾರು. ಇತ್ತ ರಿಕ್ಷಾ ಡ್ರೈವರ್ ಅಲ್ಲ ಪುದರ್ ಮಾಡಿದೆ ಕೆಲವು ಆಗಲ್ಲ ಕುಟುಂಬದ ಅನ್ನ. ಅನ್ನೆ ಬಾರ್ಬಾರ್ದು. ನಮ್ಮ ಲಾಗ್ ಮಲ್ಪನಾಗ ಸಾಕಾನಿಗೆ ನೀರು ಬರೋದಿಲ್ಲಿ. ಈ ಲಾಗ್ ಮಲ್ಪುನ ಬೇಲೆ ಇತ್ತು ಮಾರೆ ಓಲಾಂಡ. ಅವಿನಾಶ ಮಗ ಎಂಚ ಶೂಟಿಂಗ್? ತೂವೊಡು ನನ್ನ ಪೂರ ಆಯ್ಬೊಕ್ಕ. ಪಿರಾವಡೆ ಬರ್ಪುನ್ ಕ್ಯಾಮರಾ. ನಂದು ಬಂದ್ ಸರ್. ಎಂಚ ವಿಪಿನ, ಜಾಲಿಯಾ? ಜಾಲಿ, ಪೂರ ಖಾಲಿ ಅಂತ. ಪರೋಟ ತಿಂತೀನಿ ಗಟ್ಟಿಡು. ಮೂರು ಜನ ಬೆರಂದಿ ಕುಲ್ದಿರು ಮಳೆಯಲ್ಲಿ ಒಂದೇರು ಬಾರ ತಿಂತೀನಿ. ಒಬ್ಬ ಹಿಡಿಯೇಟ್ ತಿನ್ನಿ. ಹೋಗ್ತಾ ಇದೀಯಾ? ನಾನು ಬರಲ್ಲ. ಐಕಿ ಬಂದ್ಬಿಡಿ ಕನ್ನಡಿ. ಕನ್ನಡಿಯಲ್ಲಿ ಮುಖ ನೋಡ್ಕೊ. ಈ ಬೋರ್ಮಂಡಿಗೆ ಯಾರಾದ್ರೂ ಬೀಳ್ತಾರಾ? ಏ ಹೋಗಾಚೆ ಹೋಗು. ಹಾಂ. ಹೋಗ. ಹೋಗು ಹೋಗು ಸುಮ್ಮನೆ. ಕನ್ನಡಿಯಲ್ಲಿ ಮುಖ ನೋಡ್ಕೊ, ಕನ್ನಡಿಯಲ್ಲಿ ಮುಖ ನೋಡು. ಈ ಬೋರ್ ಮಂಡಿಗೆಲ್ಲ ಯಾರು ಬೀಳ್ತಾರೆ? ಹೋಗ್ ಸುಮ್ಮನೆ ಬಂದು ತಿರ್ಗು ಫೋನ್. ಪನ್ನ ತಿರುಗು. ಹಾಂ, ನಾನು ಬರಲ್ಲ ಬನ್ನ ನೀ ಗರ್ವ ಅರ್ಪಿನಿ. ಉಮೆ ಹೊಡಿ ಅಮ್ಮಡಿ ಗುಂದು ರೆಡಿ. ಏಯ್ ಒಬ್ಳೆ ಹೋಗ್ತಾ ಇದೀಯಾ? ನಾನು ಬರಲ್ಲ. ಎನ್ನ ವಿಡಿಯೋಗೆ ಒಂಜೆ ಕಾಣಲ ಈ ಕಮೆಂಟ್ ಪಾಡ್ದಾನೆ. ಏ ಪಂತ ಜರ್ ಲೈಕ್ ಕೊರ್ರು, ಸಬ್ಸ್ಕ್ರೈಬ್. ಸಬ ಸಬ ಸಬ. ರಡ್ ಮಲ್ದೆ ಆತೆ. ರಪ್ಪ ಆಕ್ಷನ್ಗೆ ಅಂಚಿ ತಿರುಗಿ ಸೀದಾ ಪೋಡು. ಓಕೆ, ಹಾಂ ಹಾಂ. ಈನ ಬಂದು ಕಡೆ ಪುಡಿ ರಮ್ ಪಪ್ಪ ಇಲ್ಲ ಶೂಟಿಂಗ್. ಜಾಗ್ರತೆ. ಆತಿ ಬೇದಲ್ಲ ಆತಿ. ಅಮ್ಮಲ್ಲಿರತ್ತ ಒಟ್ಟುಗು. ಅಮ್ಮಲ್ಲಿ. ತಿಂದು ಪೋಲ. ಹಾಂ, ತಿಂದು ಬೋಲ ಈನ. ದಾದ ಸಜ್ಜಿಗೆ. ಅಂಬಿ. ಸಜ್ಜಿಗೆ. ಅಮ್ಮ ಬರ ಸಜ್ಜಿಗೆ ಮಲ್ತಿತ್ತೆ ತಿಂದು ಬೋಲ ಅಂತ. ಎಂಚ ಜಾಲಿಯಾ? ಜಾಲಿ ಏನ ದೊಂಬುಡು ಜಾಲಿ. ಬರ್ಚಿನ ಹೊಡೆಗೆ ಎನ್ನಿ. ಮರ್ಚ ಏನೈತಿ ಮರ್ಯಾದೆಯಪ್ಪ. ಉಂಡಾಯ್ತು ನಾಲಾಂಡು ಉಂಡ. ಬರ್ತೀವಂತೆ ಬರು ಐಟು ಬಟ್ಟೆ ಕಂತ ನಾಲ್ಕು ಇಡಿ. ಕರ್ಬೂಜ ಪುಡ ಇಲ್ಲ. ನಾವು ಚೂರಿ ಬಾಕ ಒಂದು ಲಿಂಬೆ ಪುಲಿ ಗೊತ್ತಿಲ್ಲಕ್ಕ ಆರ್ ಅಡ್ಡ ಬತ್ತಂದ್ರೆ. ಇಂಚಾಪು ಶೂಟಿಂಗ್ ಸತ್ಯ ಬಂತು. ಎಡೆ ಅಪ್ಪು. ಹಾ? ಎಡೆ ಅಪ್ಪು. ಒಂದು ಏನು ಟೀಚರ್ನ ವೇಷ ನಂದು? ಕರ್ದಿಂಚ ಒಂದ್ ಚೀಲ ಕೊಡ್ದು ಪಸಂದ್ ಪಸಂಡ್ರೆ ಅಂತ ಮುಂಚೆನೆ. ಬಾಯಮ್ಮಂತೇನೆ ಕಬ್ರು ಏನಂತ ನೀರು ಮೀನು ಬತ್ತೈತಿನ. ಕುಂಟಿರ್ನ. ಏನ ಗುಂಟದಲ್ಲ ಏನ ಬೇಳೆದ ಪಾತ ತಿರ್ಗೊಂದುಲ್ಲ ಲೆಕ್ಕ ನಿಂಚಿ ಎಂಗಲ ಕ್ಯಾಮರಾಮ್ಯಾನ್ ಫುಲ್ ಸಾಕಾಣಿನಿ. ಇದು ಒಂಚೂರು ಲಿಫ್ಟಿಗೆ ಕಮ್ಮಿ ಆತನಿಗೆ ಬಿಮ್ಮಗು ಒಂತೆ ಬಾಡೋದು ಮೆತ್ತ ಒಡ್ಚಿ ಎಬೆ. ಆಕ್ಷನ್ ಬಂತೆ. ರೆಡಿ. ತಾರಿ ತಾರಿ. ಚೂರು ಓಪನ್ ಅಲ್ಲೇ ಸರಿ ಬಾಯ್. ಹಾ ಏನು ಬಂಗಾರ ಕಂಡ್ರಿ. ನಿಕ್ಕು ಕೂತೈನ ಏರ ನಾನು ಲೆನ್ ದುಂಬುದ. ಹಾ ರೆಡಿ. ಅಂಚೆ ನಾಚಿಕಲ್ಲ ನಿಮ್ಗೆ. ನಾಚಿಗೆ ಬರಂದಿತ್ತು. Ready ready ready, rolling, action. Original face. ದೊಂಬುಡು ಕಪ್ಪಾತದ ಅನ್ಕೊಂಡು ಒಂಚೂರ್ಲ ಆಯ್ತು ಕಲ್ಲರೆ ಪೋದು ಅಂಚೆ. ಏನ ತಾರೆ ಮಿತ್ತರ ವೈದಿನ. ಅಂದೆ ತಾರೆ ಪಂಡೆ ಯಾ ಪಂಡೆ ತಾರ ಇಂಚಿನ ಮಿತ್ತಾರ ಅಡ್ಡ ಪಾಡ್ಲಿ ಪಕ್ಕ ಮಿತ್ತಾರ ಇದು ಒಂದು ಅವು ಇಂಚೆ ಮಿತ್ತಾರ ಇಂಕ ಆವಜು ಆಯ್ತು ಅಡ್ಡ ಬಂಡ. ನಾಲೆಜ್ ಒಂದ್ ಸೈಡ್ ಬಲ್ ಅಡ್ನು ಹೋಯ್ ಪುಣ್ಕುಡ್ ಒಂದ್ ಸೈಡ್. ಮೇರು. ಇನ್ನಾಗ ಅಂಚಿನ ಅಲ್ಲಿ. ಅಲ್ಪ ವಾರ ಗೊತ್ತಾ. ಇಲ್ಲಿ ಒತ್ತ ಅನ್ನುದು. ಬಿಡಿಯತ್ತ. ಗಾಳಿ ಗೊತ್ತು ತಂದೆ ಗಾಳಿ ಗೊತ್ತು. ಅಡ್ಡು ಕಡ್ಡಿ ಬತ್ತ. ಒಟ್ಟುಗು. ಹಾಂ. ಅವನ್ ಬೆಡಿ ಗೊತ್ತವನು. ಆಕ್ಷನ್. ಸ್ವಂತ ಚೂರು ಬೇಗ ಬರ್ತಾ ಹೋದೆ ಬೇಗ. ಅಂಚೆ. ಮುಂಬಡು ತಿಂತಿರಕ್ಕ. ನೀನು ಪೂಜೆ ಮಾಡಿ ರಾತ್ರಿ ಇತ್ತು ತಂದವಳು. ನೀ ತೋಜಿಗೆ ಐಕ್ ಬೋಲೆ ಕೈತಲ್ಲ. ಅಲ್ಲನೇ ಆಯ್ತು ಡೌನ್. ಬಾಡಾಗಿ ವಸಲ್ಲಿ. ಹಾ ರೆಡಿ. ಬಾಟ್ಲಿ ಓಪನ್ ಹಾಕೊಡು. ಅಯ್ಯೋ ಓಪನ್ ಆಯ್ತು. ಅದೆಲ್ಲ ಲಾಕ್ ಮಾಡಿದ. ಫುಲ್. ಏನ ಬಾಹುಬಲಿ. ಹಾಂ ಈ ಲ್ಯಾಪು. ಒಳ್ಳೆದಿತ್ತು. ಏಮುಂಡೆ. ಅಂತಕ್ಕೆ ನಾಡೋದು ಏರ್ ಕಂತದೆ ಇದು. ಪಪ್ಪ ದೀಪ. ಬಲೆ ಅವೆ. ಆಯ್ ಕೊಂಚ ಒಂದು ಮಂತ್ ಮಾತಾಡೋದು ಏನ. ಪುಷ್ಪ. ಏನ್ ಪುಷ್ಪರಾಜ್. मैं झुकेगा नहीं साला. ಅಣ್ಣ ಆಯ್ತು ಕಾಲು ಒಂದೇನು. ಒನ್ ಮೋರ್ ಒನ್ ಮೋರ್. ಒಂದು ಪೋಂದಿತ್ತು. ಬರ್ಚಿ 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 ಒಬ್ಬರ ಮಾಡ್ಕೊಟ್ಟು. ಏ, ಎಂತ ಆಗಿ ನೋಡುದಾ? ಅದೇ ಒಂದು ಮೀನು ಮಾಡೋದು ನಾನು ಫಸ್ಟ್ ಟೈಮ್ ನೋಡೋದು. ಏ. ಅಲ್ಲಲ್ಲ, ಅದು ಒಂದು ಮೀನ, ಇನ್ನೊಂದು ಮೀನು ಮಾಡೋದು ಫಸ್ಟ್ ಟೈಮ್ ನೋಡ್ತಾ ಇರೋದು ನಾನು. ಬಕದ ಅದೊಂದು. ಮತ್ತೊಂದು ಅದು ಬೇಡಿ. ಆಕ್ಷನ್. ಏ, ಎಂತ ನೋಡುದಾ? ಮೀನು ಮಾಡೋದನ್ನು ಫಸ್ಟ್ ಟೈಮ್ ನೋಡೋದು. ಏ. ಅಲ್ಲ, ಒಂದು ಮೀನು, ಇನ್ನೊಂದು ಮೀನು, ಇನ್ನೊಂದು ಮೀನು, ಇನ್ನೊಂದು ಮೀನು. ಅದೇ ಐತೆ ಐತೆ ಸೀನ್ ಪಂಡದ ಎಂಜಾನ್ ಎಂಜಾಬನ್ ಮಲ್ಪಲೇದ. ಆ ಮಲ್ಪೊಲಿ. ಇದು ನಾಪುಡು ಮಂಡಾಕ. ಅವು ಮರಕ್ಕೆ ತಿಕ್ಕ ಮಾರ್ಪ ಪಂಡದ. ಆ ಮದ್ ಮಾರಿ ಯಾಪಗ ರೆಡಿ ಆಯ್ಪಿ ನಾನು. ಮದ್ಮೆ ಏನಾಡ್ರೆ. ಹ್ಞೂ, ಕಲ್ತ ಅದ್ರ ನಾಟ್ರಿ. ಆನಗ ಆನಗ ಅಪ್ಪುಣ್. ಹ್ಞೂ, ನಾಚಿಕೆ ತಗೋಡ. ಎಂಜ ಎಂಜ ಮಲ್ತೋಳು ಮಗಲ ಆ್ಯಕ್ಟಿಂಗ್. ಹಾ, ಮಲ್ತೋಲ್ ಸೋಕಡೆ. ಸೋಕಡೆ ಒಂದು ಕಾಫಿ ಸಾಂಗದ. ಏ, ಅವಳು ಇನ್ನ ಬರ್ತೀನಿ, ಮಂಡ್ಯ ಬರ್ತೀನಿ. ಇಸ್ತ್ರಿ ಇಸ್ತ್ರಿ ಕೊರ್ದಿ, ಇಸ್ತ್ರಿ ಕೊರ್ದಿ. ಬೋಡೇರೆಗ್. ಏನ? ಬರ್ಚಾನೆ. ಹೆಂಗೆ ಬರ್ತಿದೆ? Yes, welcome back to Prabuddha films. ಮಾತ್ರ ನಮಸ್ಕಾರ. ಇನ್ನು ರಡ್ಡನ್ ದಿನ ಶೂಟಿಂಗ್. ಒಂಚೂರು ವಾಯ್ಸ್ ಕೋಲ್ಡ್ ಆದ, ಚೇಂಜ್ ಆತಂಡೆ. ಇಂಥ ಶೂಟಿಂಗ್ ಎಂಚ ಬಂತು ಬರಂದುಲ್ಲ ರಾತ್ರಿ ಸ್ಪಾಟ್. ನಾನು ಎಂಕಲ್ ಮೂಲ ಪಣಿವಿಡು ಒಂಜಿ ಲೊಕೇಶನ್ ಉಂಡು ಅಲ್ಪಲ್ಲ. ಎಸ್, ಅಗಲು ಬರಡು ಬತ್ತಿ ಬಕ್ಕ ಲಾಗ್ ಮಲ್ಪ ಸ್ಟಾರ್ಟ್ ಮಲ್ಪ. ಎಂಚ ನಿನ್ನ ಸೆಕೆಂಡ್ ಡೇ ಶೂಟಿಂಗ್ the Vipin? ನಾನು ಎಂಚ? ಎಂಚ ಬೈದು ಮರಂದ ಬರ. ವೈದ್ಯನೊಂದು ಪನ್ಪೇರು. ಹ್ಞೂ. ಬೋಕು ಗೊತ್ತಿಲ್ಲ. ಕೆಲವೊಂದು ಅವಿನಾಶ್ ಉಲ್ಲೇರು ಮಗ. ಎಂಚ ನಿದ್ರೆ ಬರ, ಎಂಚ ಎತ್ತನು? ಉಡ್ಪನೆ. ಹೀರೋಯಿನ್ ಹೀರೋಯಿನ್ ಇಲ್ಲೇರು. ಏನು ಒಂದು ಒಂದು ಬೇರೆ ಆ್ಯಪ್ ಸ್ಟಾರ್ಟ್ ಮಾಡ್ತೀನಿ ಚಾರ್ಜ್. ಚಾಮಾರ್ರೆ. ಹಾಂ. ಚಾಮಾರ್ರೆ ಕುಲ್ಲಾದ. ಇತ್ತ ಲೈಟಿಂಗ್ ಅಡ್ಡಂಡಿಯ. ಒಂದು ಮದ್ವೆ ಆಗ್ಲಿಕ್ಕೆ ಆಗುದಿಲ್ವಾ? ಅಂಚೆ ಪುಸ್ತಕ ಓದಿಲ್ಲ. ನಿನಗೆ ನನ್ನ ಹಿಂದೆ ಬರೋದಕ್ಕಿಂತ ಅಂಚ ಓದ್, ಅಂಚೆ ಬರೋ ಓದ. ಇತ್ತೀರೆ ಪನ್ನೆ ಅಂದೆ. ಹ್ಞೂ, ಪನ್ಗೆ ಪನ್ನ. ನಿನಗೆ ನಾನು ಹಿಂದೆ ಬರೋದಕ್ಕಿಂತ ಒಂದ್ ಮದ್ವೆ ಆಗೋದಿಕ್ಕ. ಅಯ್ಯ, ಪನ್ನ ಬಂದ್. ಆಕ್ಷನ್ ಪಂಪುಜಿ. Rolling, action. ನನ್ನ ಹಿಂದೆ ಹಿಂದೆ ಬರ್ನ ಹಿಂದೆ ಹಿಂದೆ ಬರ್ನ ಹಿಂದೆ ಹಿಂದೆ ಬರೋದಕ್ಕಿಂತ ನಿಂಗೊಂದು ಬೇರೆ ಮದ್ವೆ. ಆಕ್ಷನ್. ನನ್ನ ಹಿಂದೆ ಬರೋದಕ್ಕಿಂತ ನಿಂಗೊಂದು ಬೇರೆ ಮದ್ವೆ ಆಗ್ಲಿಕ್ಕೆ ಆಗುದಿಲ್ವಾ? ಹಿಂದೆ ಬಂದಿದ್ದು ಬೇರೆ ಮದುವೆ ಆಗಲ್ಲ. ನಾನ್ ಕೂಡ ಹೇಳುದು ಬೇರೆಯವರನ್ನ ಮದ್ವೆ ಆಗಂತಲ್ಲ. ನನ್ನ ಹಿಂದೆ ಬರೋದ್ ಬಿಟ್ಟು ಬೇರೆ ಮದ್ವೆ ಆಗ್ಲಿಕ್ಕೆ ಆಗುದಿಲ್ವಾ? ನಿನ್ನಿಂದ ಬಂದಿದ್ದು ಬೇರೆ ಮದುವೆಗೆ ಆಗಲ್ಲ. ಕುಡ ಅಡಿಗೆ ಪೋಂಡಿಯ. ಅಲ್ಲ, ಅಯ್ಯೋ. ನಿಂಚ ಗೆತ್ತದು ನಿಂಚ ನೂಕುದು ಪೋಡೆ. ನೂಕುದು ಬರ್ತಿದೆ. ಒಕ್ಕಡೆ. ಎಲ್ಲಿ ನಾನೇ ಒಬ್ರು ಕಲ್ಕಿರಕ. ಓಕೆ ಓಕೆ, ರೆಡಿಯಾ? ಮೂಲ ಸಜೆಷನ್ ಪೂರ ದೀದೆ ಅಂತ ಶೂಟ್ ಮಂತೊಂದುಲ್ಲ ನಿಗಲ್ಲ ಬಿಡಿ. ಬೇಗ ಬೇಗ. ಹೇಳ್ತೀವಿ. ಕಾಸ್ಟ್ಯೂಮ್ ಡಿಸೈನ್ ಪಿನ್ನು ಬಾಸಿ. ಹೆಂಗಲ್ಲ ಕಾಸ್ಟ್ಯೂಮ್ ಡಿಸೈನ್? ಆರ ಆರ ಮಗನ ಡ್ರೆಸ್ ಬಂದ್ ಕಾಣುತ್ತದೆ. ಆಯ್ತು, ಅವರಲ್ಲಿ ಅಂಜಾಪುರಲ್ಲಿ. ಡ್ರೆಸ್ ಕಂಡಿದ್ದಾನೆ. ಏನಡಿ? ಉಳಾಯಿ ಕುಲಾಯಿ. ಎಂಚಿನ ಮಲ್ಪ ಮಾರಾಯ್ತು, ಒಣ್ಣೂ ಇಲ್ಲ. ಎಂಜಿನ ಹಳೆ ಗುಲ್ಗುಲು ಬಂದು ಪುಲ್ಲ. ಇರತ್ತು ಓಡ್ತೀನಿ ನಾನು ಎದುರುಡ್ತುಲ್ಲಿ. ಬಂಗಾರ ಏನಂತ ಇರಲ್ಲ ಅರ್ಥ ಆಯ್ತು. ಭಾಷೆ ಬಂದ ನಮ್ಮ ತುಳುನಾಡು ಬಂತು. ಓಕೆ, ತುರುಟು ಬನ್ನಿ ಕಾರ್ತಾ. ಇರೆಗ್ ಅರ್ಥ ಅಂಡೆ. ಮ್ಯಾಚಿಗೆ. ಆರೆಗ್ ಅರ್ಥ ಆಗ್ತದೆ, ಅವ್ರು ಬೈದ. ಏರಿ. ಸಾರಿ, ನೋ ಫೋಟೋಸ್. ಫ್ಯಾನ್ಸ್ ತುಲೆ. ಒಂದಿನ ಏನಾದಿರಿ ಎಕ್ಕಲ್ಲ, ಒಂದಿನ ಕ್ಯಾರಮ್ ಅಂದ ಲಗಡಿಗೆ ಎತ್ತವರ ಮರ್ಯಾದೆ ಅನ್ನು. ಎಂಕಲ್ ಒಂಜಿ ಕ್ಯಾರವ್ ಎಂದ ಬೊಕದ ಬೊಕದ ರೆಡ್ ಟೈರ್ ಕರೆಕ್ಟ್ ಉಂಟು. ಈ ನೈನ್ ಟೈರ್. ಅವು ಆರೆಕ್ಕಡು ರಡ್ಡು ಇಲ್ದ ತಿರ್ಗಾಯಿರು ಗಾಡಿ ನಿಂಚ ಅಂಚ ಮಂಚ ಇಲ್ಲ. ಅಯ್ಯೇ, ಏನ್ ಚಾನ್ ಶೂಟಿಂಗ್ ಏನು ಏನು ಏನು? ನನ್ನದು ಜ್ಯೂಸ್ ಗೆತ್ ಕಾರ್ಲೆ. ಅವು ಉಂಡು. ದಾದೆ? ಅದೇ ಮೇನ ಇತ್ತೆ ಕೇನು. ಅಮ್ಮ ಓಡು ಓಲುಂಡು ಅವೇ. ಹ್ಞೂ, ಕೇಳ್ತೀನಿ ಅಲ್ಲ. ದಾರೆ. ಇದೇನಿದೆ ಅಂತಂದ್ಲೆ? ಕ್ಯಾಮರಾ ಬಿಡುವರು. ಆಯ್ ಆಯ್ ಬಾಕಿ. ಇದು ಮೆಲ್ಲ ಮೆಲ್ಲ. ಉಂಟು, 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 ಉಂಟು. ದಾಲ ಆಪುಜಿಂದೆ. ಅಲ್ಲ, ಮರ್ತ ಉಂಟು. ಮಿಸಿ ಹೆಡ್ಡ ಬರ್ತಿಗೆ ಹಿಡ್ದಾಗ ಆ ಎಡ್ಡೆ ಒಯ್ದೆ. ಏನ್ ಚಂಡಿಯ ಏಕಡ ಅಲ್ಲ, ಅವೇ ಗುಟ್ಟು ಬನ್ನಿ. ಅವು ಇತ್ತನೇ ಇಲ್ಲ. ತರಬೇರೆ. ಅವು ತರಬೇನೆ ಪಾಂಡ 2 ನಿಮಿಷ ತರಬೇನೆ ಅವು ಅಂಚ ಪನ್ಪೇರು. ಪ್ಲಾನ್ ಸಕ್ಸಸ್. ಫಸ್ಟ್ ಗೆಡ್ಡೆ ಮುಗಿಯತ್. ಎಡ್ಡೆ ವೈಟ್ ನೀರು ಬರ್ತೀನಿ. ಕನ್ನಡದ ಅವು ಎಂತ ಬತ್ತು ಕನ್ನಡ ಕೆತ್ತಲೆ ನೀನು ಡೇರ್ ನವೀನ ಗಂಧದಿ ಒಂದು. ಮೆಲ್ಲ. ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತರಂತೆ? ಅವು ಕ್ರಾಕ್ಸ್ ಊರು. ಜನ ಬೆಚ್ಚ ಮಾರ್ರೆ, ಇರ್ನ ಎಕ್ಸ್ಪೀರಿಯನ್ಸ್ ಅಲ್ಲ. ಎಂಕ್ ಬರ್ಚಿ ಮಾರೆ ಎಕ್ಸ್ಪೀರಿಯನ್ಸ್ ಆಯ್ತಾ? ಒಬ್ಬ ಮೋಲ್ ತೋರ ಹೇಳಿ ಒಣ ಮೋಲ್ತದೆ. ಸಪುರೇದಾಗಿತ್ತಂದವಡೆ, ಸಪುರೇದಾಗಿತ್ತಂದವಡೆ. ಒಬ್ಬ ನೇ ಆ ಸ್ಲೋ ಸ್ಲೋ ಮಜಾಡ್ತದೆ. ದಾಲ ಕೆಟ್ಟವ ಅಂತ. ದಾರೆ ಓಟು ಉದ್ದಾರ ಒಂದು ಏರಿಯಾ ಖಜಾಕಂತ ಮೂಲ ದಕ್ಕಾದ್ರು ಮಲ್ದೆ. ರಿಕ್ಷಾ ಪಟ್ಟಿ ಪಾಡಿ. ತೆಲ್ಪೇವ್ ನಮ್ಮ ಶೂಟಿಂಗ್ ಸ್ಪಾಟ್ ಬತ್ತ ಜಂತ್ರದ ಗುಡ್ಡೆ. ಒಂಜಿ ರಿಕ್ಷಾ ಬರೋಡಿತ್ತುಂಡು ಬೊಯ್ದುಜಿ ನನ್ನ. ರಿಕ್ಷಾ ಟ್ರಕ್ಕಿ. ದಾದ ದಾದಾಗೆ. ಏರುಜಿಗೆ. ಒಂದೊಂದು ಅಲ್ಲಿ ರಿಕ್ಷಾ ಕಪ್ಪಿ ಕೊಡು. ಎಂಜ ಆತ ರಿಕ್ಷಾ ಮಿತ್ ಬತ್ತನ. ರಿಕ್ಷಾ ಜೆ ಸಿ ಬಿ ಬತ್ತಿಲ್ಲ ಕಾತನ್. ಎಂಕ ಡ್ರೈವರ್ ಎಡ್ಡಲ್ಲ. ಹೆವಿ ಡ್ರೈವರ್ ಮಾರ್ರೆ. ಹೆವಿ ಡ್ರೈವರ್. ಯಾರು ಫಾಸ್ಟ್ ಅಂಡ್ ಫ್ಯೂರಿಯಸ್ ಏನು? ತಿತ್ತೀರಾ? ಆಯ್ತು, ನಾಲಾಯ್ತು ಲೇ, ನಾಲಾಯ್ತು. ಎರಡು ಗೊತ್ತಾವ ಎಂಜ ಆತಿಲ್ಲ ರಿಕ್ಷಾ ಮಿತ್ ಬತ್ತನ. ವೀಲಿಂಗ್. ಶೂಟಿಂಗ್ ಆವೊಂದುಂಡು. ಶೂಟಿಂಗ್ ಅಲ್ಪ ಉಲ್ಲ ಎಂಕಲ್ ಅಗಲು ಡ್ರೆಸ್ ಚೇಂಜ್ ಮಲ್ಪರ ಅಂತ ಪೋತೀರು. ಅಂಚದ ವೆಯ್ಟ್ ಮಲ್ತೊಂದುಲ್ಲ. ಅಂಚಿನ ಒಂಜಿ ವಿಷಯ ಪಂಡ್ರೆ ಇತ್ತಂಡು. ಎಂಕುಲು ಮಲ್ದಿನ ರೀಲ್ಸ್ ಮಸ್ತ್ ಜನ ತೂದು ಸಪೋರ್ಟ್ ಮಲ್ತೊಂದುಲ್ಲೆರ್, ಶೇರ್ ಮಲ್ತೊಂದುಲ್ಲೆರ್. ಎಡ್ಡೆ ವ್ಯೂಸ್ ಗ್ರೋ ಪೋವೊಂದುಂಡು. ಸಪೋರ್ಟ್ ಮಲ್ಪಲೆ. ಸಬ್ಸ್ಕ್ರೈಬರ್ಲ ಜಾಸ್ತಿ ಆವೊಂದುಲ್ಲೆರ್. ಅಂಚನೆ ನನ ದುಂಬುಗುಲ ಬುಡ್ಪಿನ ವೀಡಿಯೋಸ್ ಆವಡು, ರೀಲ್ಸ್ ಆವಡು, ಮಾತೆಲ್ಲ ತೂದು ಸಪೋರ್ಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಮಲ್ಪಲೆ. ಒಂದು ಲಾಗ್ ಬುಡ್ಪಿನ ಬುಡ್ತುಗುನೈತೆ ವೀಡಿಯೋ ರಿಲೀಸ್ ಆದುಪ್ಪುಂಡು. ಆ ವೀಡಿಯೋನ ಶೇರ್ ಮಲ್ಪಲೆ. ಮಸ್ತ್ ಜನ ಸಪೋರ್ಟ್ ಮಲ್ಪಲೆ ತೂದು. ದಾಲ ಆ್ಯಕ್ಟಿಂಗ್ ದಾಲ ತಾಪ್ ಮಿಸ್ಟೇಕ್ ಆದಿತ್ತಂಡ ಮಾಪ್ ಮಲ್ಪಲೆ. ದಾಲ ಕಮೆಂಟ್ ಸೆಕ್ಷನ್ ದಾಲ ಪಾಡ್ಲೆ ನಿಕಲ್ನ ಒಪಿನಿಯನ್ ಎಂಚಂಡೊಂದು. ಅಂಚನೆ ಒಂದು ಲಾಗ್ಲ ತೂದು ಶೇರ್ ಮಲ್ಪಲೆ ಮಾತೆಲ್ಲ. ನಾನೊಂದು ಬಾಡಿಗೆ ಮಲ್ಪಲೆ ಆಯ್ತು. ಫೋಕಸ್ ಬಂದ್ಬಿಟ್ಟು ಒತ್ತೊಂದು ಎಪ್ಲಿ ಡಿಸ್ಪ್ಲೇ ದಾರಿ ಒತ್ತು ಒತ್ತುದು. ಮಗಳು ಅದೇ ಒಪಿನಿಯಾ ಬಾರಿ ಆರಾಮ ಫೋನ್ದಿಲ್ಲ. ಹಾ, ರೆಡಿಯಾ? ಎಂತ ಲೆಕ್ಕ ಅಲ್ಪುರ. Payment Google pay. QR code ಉಂಟು. ಸರಿ ಸರಿ. ಎಂಜಾನ್ ಶೂಟಿಂಗ್? ಶೂಟಿಂಗ್ ಆಂಡ್ ಕಡೆ ಒಂಜಿ ಕಂಪ್ಲೀಟ್ ಆಂಡ್. ಕಂಪ್ಲೀಟ್ ಆಂಡ್ ಒಂಜಿ. ಬರಿ ಕಪ್ಪಾಯ ಮದ್ಮೆ. ಮದ್ಮೆ ಯಾಪದೆ? 2 ವರ್ಷ ನಾನೇನು ಮದ್ಮೆ. ಆ ಎಂಜ ಮ್ಯಾಕ್ ಶೀತ ಸ್ಟಾರ್ಟ್ ಆನ್ ಕ್ಯಾಮರಾ ಮ್ಯಾನ್ ನಮ್ಮ. ಶೀತ ಸ್ಟಾರ್ಟ್ ಆತಿ ಬೇಗ. ಒಂದು ಒಂಜಿ ಪೇ. ಎಂಕನೆ ರಿಕ್ಷಾದಾರ್ನ ಸೇವೆ ಮಲ್ಲ. ಬಾರಿ ಮಲ್ಲ ಅರ್ನ. ಒಂಜಿ ಈ ಈ ಗುಡ್ಡೆಗುಲ ಆರ ರಿಕ್ಷಾ ಒಂಜಿ 15 ಬಂಡ ಅವುಲ ತುಲೆ ಆಯ್ತ. ಮೋನೆ ತೋಲೆ, ಮೋನೆ ತೋಲೆ. ಪಬ್ಲಿಸಿಟಿಯೇ. ಅತ್ತೆ ಅವಿನಾಶ್ ಬಾಡಿಗೆ ಪನ್ಪಿನೋಗಲ್ಲ ಇಂಕಲೆ ಬರ್ಚಿ. ಎಜೆಜಿ ಮೆರ್ನ ಬಾರಿ ಮಲ್ಲ ಮನಸ್ಸು, ಮನಸ್ಸು ಬಾರಿ ಮಲ್ಲ. ಅವನ ಸೈಕಿಡಿ ಉಂಟ ಬತ್ತು ಈ ಚಂದ ಅಲ್ಲೇ ಬಿಡ್ತೀರ. ಅಲ್ಲಿ ರಡ್ಡು ಟೈರ್ಡ್ ಬೋನನ್ನು ಬಿಡ್ತೀವಿ. ಅವನ ಗುತ್ತಿಗೆ ಹಾಕೊಂಡು ಹೋಗ್ತೀವಿ. ಪನೊಂದಿಲ್ಲ ಪಿರೋಡ್ ಮರತ ತುಂಡು ತುಂಡು ಇಜ್ಜಿ ಈ ಜನ ಫೋನ್ ಉಂಟು. ಬೈ ಅಂಜಾನ್. ಅದೇ. ಏನಾಯ್ತಾನ್? ಶೂಟಿಂಗ್. ಬೊಕ ಏನ ಕುಡುಂಜನ ಶೂಟಿಂಗ್ ಬೋಡ ಏನ ಬನ್ನಿ. ಅದು ಗಮ್ಮತ್ ಅಣ್ಬನ್ನಿ. ಕ್ಯಾರವೆಂಟ್ ಬರ್ಪಿನ. ಬೇಗ. ಯಾನ್ ಕ್ಯಾರವೆಂಟ್? ಬೇಜಾರಾಡು. ಶೂಟಿಂಗ್ ಕಂಪ್ಲೀಟ್ ಆಂಡ್. ಮಸ್ತ್ ಅಡ್ಡಾನ್ ಶೂಟಿಂಗ್ ಗಮ್ಮತ್ ಆಂಡ್. ವೀಡಿಯೋ ಎಂಚ ಪಂತು ಓಡುತ್ತೆ, ಔಟ್ಪುಟ್ ಎಂಚ ಪಂತು ಪಾಡು ಅಪ್ಲೋಡ್ ಮಲ್ಪೆ. ಮಾತಾಡ್ತು ಸಪೋರ್ಟ್ ಮಲ್ಪಲೆ. ಏನಿತ್ತ ವೀಡಿಯೋ ಇಡೀ ಕಂಪ್ಲೀಟ್ ಮಲ್ತಂದಿಲ್ಲ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕ. ಬಾಯ್. ಟಾಟಾ. ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಿನಗಲು ಲೈಕ್ ಮಲ್ಪಲೆ, ಲೈಕ್ ಮಲ್ಪಂದಿನಗಲು ಶೇರ್ ಮಲ್ಪಲೆ ವಿಡಿಯೋ. ಅಂಚನೆ ಆತೆ ಬಕದಾಲೆ.